ಹಾಯ್ ಹಲೋ ನಮಸ್ಕಾರ ನಿಗಲ್ದು ಒಂದೆಲ್ಲರೂ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ ಚಲು ಬರಡಕ ಶೆಣೆ ಮಮಗು ಬೇಲೆ ಎತ್ತನಂತೆ ಅಂಚ ಆ ಬೇಲೆಗೆ ಪುತ್ತೂರ್ಗೆ ಬತ್ತಿತ್ತ ಪುತ್ತೂರು ಬತ್ತದು ಬೇಲೆ ಪುರ ಆಂಡ್ ಕಾಲೇಜ್ ಇಡುವಂತೆ ಬೇಲೆ ಎತ್ತನಿಗೆ ಅಂಚ ಕಾಲೇಜ್ ದ ಬೇಲೆ ಆಂಡ್ ಬೊಕ್ಕ ಅವಾಯ್ ಬೊಕ್ಕ ವನಸು ಪೋಯ ವನಸ ಆಂಡ್ ವನಸಾಯಿ ಬೊಕ್ಕ ಒಂಜಿ ಕೆಲವು ಬೇಲೆ ಎತ್ತನೆ ಶೆಣೆ ಮಮ್ ಎಂಚ ಎಂಚ ಶೆಣೆ ಯಾರು ಬರೆಯಬೇಕತೆ ಶೆಣೆ ಮಾಮ್ ಸಾದ ಸರ್ ಪಣ್ಲೆ ಸೀರೆ ಇಲ್ಲಡೆಗೆ ನಮೈತೆ ನಗರಡೋಲ್ಲ ಈ ಬ್ರಿಡ್ಜ್ ಒಂಜಿ ಏ ಪಾಗಲ ಲೆಜೆಂಡರಿ ಬ್ರಿಡ್ಜ್ ಈ ಬ್ರಿಡ್ಜ್ ಒಂಜಿ ಏ ಪಾಗಲ ಆಪುಂಡ ದೇವಿರಿಗೆ ಗೊತ್ತು ಅಂಬೇರ್ನ ಹಿಮಾಲಯನ್ ಸರ್ವಿಸ್ ಇತ್ತಂದ್ರೆ ಅಂಚ ಹಿಮಾಲಯನ್ ಸರ್ವಿಸ್ ಹೋದಿತ್ತ ಸರ್ವಿಸ್ ಅವನ್ ಬತ್ತನು ಆಲ್ಮೋಸ್ಟ್ ಅವನ್ ಬತ್ತನು ಎಲ್ಲೆ ಗಾಡಿ ತಿಕ್ಕು ಬಂತೆ ರಥಸೇನೆ ಮ್ಯಾಮ್ ಎಲ್ಲೆ ಗಾಡಿ ತಿಕ್ಕೊಂಡುಗೆ ಬೊಕ್ಕ ಇನೋವಾಗ ಟಯರ್ ಆವಡು ಅಡೆಲ್ಲ ಪೋಡತೆ ಅಲ್ತ ವಿಡಿಯೋ ಮನ್ಪೆ ಆಪಣ ಗೊತ್ತಿಜ್ಜಿ ತೂಕ ಆಯ್ತು ಆಪಣ ಗೊತ್ತಿಜ್ಜಿ ಅಲ್ಲಿ ತೂಕ ಬೊಕ್ಕ ಅವು ಓ ಬುಕ್ಕ ಇಲ್ಲಡೆ ಬುಕ್ಕ ಇಲ್ಲಡೆ ಹೋಗಿಲ್ಲ ನಾನೈತೆ ಇಲ್ಲಡೆ ಅಡೆ ಹೋಯ್ಯ ಆಕಷ್ಟ ಕೂದು ಈ ವ್ಲಾಗ್ನು ಇಡೆಗೆ ಹೆಣ್ಣು ಮಲ್ತೊಂದಿಲ್ಲ ಇಂಚಿತನೇ ವ್ಲಾಗ್ಸ್ ಬೋಡಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಬುಕ್ಕ ಸೈಡ್ ಇಪ್ಪನ ಬೆಲ್ ಬಟನ್ ಒತ್ತಲೆ ಬುಕ್ ಎಂಚಿನ ನೆಲ ಪಂಡ್ರ ಉಂಡ ನಾಲೆಜ್ಜ